guys, welcome back to my YouTube channel. Happy Diwali. Ni illa dulla ini go puja ja kanji ni mi power report inde. ಫೈನಲಿ ಹಾಕಿದೆ ನಮಗೆ ಪದಾಂಡು ಕಂಡಿದ್ದೆ ಬೆಡ್ ಪಾಡದು ನೈಟ್ ಪೂಜೆ ಮಾಡ್ತಾರೆ ಪಾಡಿನ ಫುಲ್ ಬಿಜಿ ಬಿಜಿ ಎಲ್ಲ ಹೂ ಪಾಡ್ದು ಬಿಟ್ರೆ ಆಂಡ ಕಿದೆ ಬೆಕ್ಕದು ಎಲ್ಲ ಇನ್ನು ಕಿದೆ ಕಟ್ಟದು ಎಲ್ಲ ಮುಜ್ಜುತ್ತಲೆ ಗುಂಡು ಗುಂಡ ಪರಬೆ ಅತ್ತೆ ಪರಬೆ ಮುಜ್ಜ ಮುಜ್ಜ ಗಿರ ಪುರ ಕಂಡ್ರೆ ಪೊಡುಕಿ ಇದಕ್ಕೆ ತೋರಣ ಪುದ ಆಯ್ಲೆ ಅಷ್ಟು ಬೇಲೆ ಅಂತ ಅದನ್ನ ಒಂದು ಕಾಯಿಲೆ ಉಂಟು ಅಲ್ಲಕ್ಕೆ ಹಾಯ್ ಮತ್ತೆಲ್ಲದ ನಾಯಿಗಳ ಅಂಚೆ ಮತ್ತೆ ಬಾಕ್ ಪೋತುಜಿ ಬಾಕ್ ಮಾತು ಗಟ್ಟದ ಗುಲಾಬಿ ಕಟ್ಟಾರ್ದ ಡೇಲಿಯ ಪೂರ ಪತಾಯಿದಾನಿ ಪೋದಿ ಪಿರ ಬನ್ನಾಗ ಒಂದು ಗುಲಾಬಿದ ಒಂಜಿ ಬದುಕುದು ನೈಟೆಲ್ಲ ಗುಲಾಬಿ ಆತನೆ ಹೈ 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 ఒక ಅಬ್ಬಲಿಗೆದ ಉಂಡು ಅದು ಪೂ ಆತುಜಿ ಆದಿತ್ತು ನಾಯಿ ಸರಿ ಅದ ಗುಲಾಬಿದ ಒಂಜಿ ಬದುಕುಂಡು ಡೇಲಿ ಅದು ಉಳ ಬದುಕಿಜಿ ತೈ ಪಾಡಿ ಹೊರಟ ಬಡಿಲ್ ಪಾಡು ಮೇರೆ ಪರ ಕಟ್ಟಲ್ಲ ಎಲ್ಲ ರೆಡಿ ನಲ್ಲ ಆತುಜೆ ಕಡ್ಕೊಳ್ತವ್ರು ಮಲ್ಪಾರ ಸಾರಾಯಿ ಕಮ್ಮಿ ಬಜಿ ರೂಪಾಯಿ ఇంకలో పోయిసారి మా తమంజాలది రేటు ఇంకో అవో మీరే ಕೈಲದು ಕನ್ನಡಿತ್ತ ಕೊಣ್ಣೆದ ಇರೆ ಇರ್ಪೆದ ಐಟು ಪುರ ಮಲ್ತೊತ್ತಿ ಈ ಸರಿ ಪೋತಿರಿ ಈ ಸರಿ ಬಾದಾಮ್ದ ಇರೆ ನಾನು ಪುರ ಒಂದು ತೆಗ್ದು ಪೆಲತ ಪೆಲತ ಐಟು ಪುರ ಮಂತಿತ್ತ ಸರಿ ದೂರ ಪೋರಲ್ಲ ಟೈಮ್ ಇಜ್ಜಿ ಕನ್ನಡ ಪೋರ ಎಲ್ಲರೂ ಚಿಪ್ಪೆಗಟ್ಟಿ ಇಂಚ ಮಾಡ್ಪುಣ ಚಪ್ಪೆಗಟ್ಟಿ ಇಂಚ ಉದ್ದ ಮಾಡ್ಪುಣ ನಿಕ್ಲಿಲ್ಲಲ್ಲ ಇಂಚ ಮಾಡ್ಪುಣ ಬಂದು ಕಮೆಂಟ್ ಮಾಡ್ಪ್ಲೆ ತೊಟ್ಟುಗು
ನೀರು ಪತ್ತೊಂದಾರ ಮುಕ್ಕಲೋಡೆ ಇರು ಮುಜ್ಜಿನ ಮುಜ್ಜಿ ಬಲ ಬಲ ಶಾನ್ ಅಡಿ ಬಲ ಆಮೇಟ್ ಬಲ ಆಮೇಟ್ ಪೋ ಆಯ್ಷಾನ್ ತೋಜಿನ ಮುಜ್ಜಿಲ ಬಯಸಿ ఒకళ్ళు దాదా వంతుని ముందు సంతూపర్ తోజనానికి కత్తలే తోజన్ నీకు దాలా లైపిదే పురా దీపపత్త దీపపత్త దీతని ಶಾನಗು ಮುಂದು ಕನತಿರ್ ಅಡ್ಡೆ ಚಪ್ಪ ದಾದ ಪಂಡ ಪನ್ನಿಂಡ ಅಲ್ಲಿಗೆ ಬಾರಿ ಖುಷಿ ಇಟ್ಟುಲ್ಲಾಲು ಮೊನೆ ತಾಗು ಉಂಟು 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 ಅಮ್ಮ ಸರಿ ತಾನೆ ಉಂಟುದೆ ಸಾನು ಕೊರು ಏ ಕೊರು ತಿನ್ನು ಇಂಚಿ ಕನ ಖಾರಗ ನೀರು ನೆತ್ತ ಇರ ಇತ್ತು ಜಾ ಅಲ್ಲಿಗೆ ಭಾರಿ ಇಂಟ್ರೆಸ್ಟ್ ಹೊರ ಕೊರ್ಲೆ ಅಂತ ತಿನ್ಪೆ ಇನ್ನ ಇನ್ನ ಸಾನು ಸಾನು ಅಲ್ದೆ ಅಲ್ಲಲ್ಲ ತೆಕ್ಕ ಎಲ್ ದೀಪ ಪೂರ ಒಂದು ಸೊಸು ದುರ್ಸು ಬುಡೊಂದು ಲೇರು ತಿಂದೆ ಹೇಯ್ ಅಲ್ಲಿ ಥರ್ಡ್ ನೈಟ್ ಫಸ್ಟ್ ಅಲೆ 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 ಅವು ತಡ್ಪೆಡೆ ಏನೊಂದು ಉಂದು ಥರ್ಡು ನಾಟ್ರಾಸಿಲ್ಲ ಕಾರ್ ಬತ್ತಿತ್ತ ಬೆಚ್ಚೊಂಡು ಬಜ್ಜಿಲಿಗೆ ಅಲ್ಲ ಕಾರ್ ಅಂಜಿ ಕಾರ್ ಮೈಪಡ ನೀರು ಹಾಲು ಪೂರ ಉಡ್ತೊಂದುಲ್ಲ ಹಾಲು ಇಂಚಿ ಬಲ ಇಂಚಿ కోరిలే పోర్తులో ఒక్కజ్జి కోరిల మరాఠు కూల్త పోతుంది అయితే మరాఠు दीपावली बारी गावची दीपावली अरे दादा ताकि उपटावची दक्कले तेत्तु ಬೆಳ್ಳುಳ್ಳಿ ಪಟಾಕಿಗೆ ಮೆಲ್ಲ ನನ್ನ ಕೈಗೆ ಪತ್ತನ ಬಿಡ್ತಾಡಿ ತಮ್ಮಂತುಲೆ ಅವು ಕಜ್ಜಾವ ಅಪ್ಪು ನಿಕ್ಕ ದೀಪ ಜೇರ್ ಪಾಪು ಎಲ್ಲ ಅಂತ ಕಮ್ಮಿಗೆ ಉಪ್ಪು
ದೆಪ್ಪು ಮಾರ ಇದ್ದೆ ತಾರ ಇತ್ತು ನಾನು ಚೈನ್ ದಾರ್ತೀನಿ ಒಕ್ಕಡೆ ಬೇಯಿಸ್ತಾಪು ಎಣ್ಣೆ ಅದು ಮಲ್ಪ ಹೊರಗ್ಲಾಪ ಚೈನ್ ತಮ್ಮಂಗೆ ಬೊಂಡು ದೆಪ್ಪ ಬೊಂಡು ತಿಕ್ಕೊಂಡು